बल्लाल्स कैबुस्क निगलेक माता वेलकम यान निगल मुखिद अश्विनी आर शेट्टी एन्न ಒಂಜಿ ವ್ಯೂವರ್ ಸಾಂಬಾರದ ಪೊಡಿ ಮಲ್ಪ್ಲೆ ಪಂಡದ ರಿಕ್ವೆಸ್ಟ್ ಮಲ್ದಿತ್ತರು ಸೊ ಸಾಂಬಾರ್ ಪೊಡಿತ ರೆಸಿಪಿನಿ ಯಾನ್ ನಿಗಲ್ ನಟ್ಟಗ ಶೇರ್ ಮಲ್ತಂದುಲ್ಲೆ ಪಕ್ಕಾ ಉಡುಪಿ ಸ್ಟೈಲ್ಡ್ ಸಾಂಬಾರ್ ಮಲ್ಪನಾಗ ಈ ಸಾಂಬಾರದ ಪೊಡಿನ ಯೂಸ್ ಮಲ್ತಂಡ ಸೂಪರ್ ಬಾಯ್ನ ಉಡುಪಿ ರೆಸ್ಟೋರೆಂಟ್ ಸ್ಟೈಲ್ ಸಾಂಬಾರ್ ರೆಡಿ ಆಪುಂಡು ಫ್ರೆಂಡ್ಸ್ ನಿಗಲ್ ಈ ವಿಡಿಯೋ ತೂದು ಟ್ರೈ ಮಲ್ಪ್ಲೆ ಟ್ರೈ ಮಲ್ತಿ ಬೊಕ ಇಂಚ ಆಂಡ ಪಂಡದ ಕಮೆಂಟ್ ಸೆಕ್ಷನ್ ಅಡ ತೆರಿಪಾಲೆ ಈ ವಿಡಿಯೋ ಇಷ್ಟಂಡ ಲೈಕ್ ಕರೆ ಮದ ಪೊಡ್ಚಿ बल्लाल्स कैबुस फस्ट टाइम तूपिनगलिंदांड नन्नल सब्सक्राइब मल्जरड सब्सक्राइब मल्तदु सैड इत्तिन बेल ऐकन अन्न प्रेस मल्प्ले ಸಾಂಬಾರದ ಪೊಡಿ ಮಲ್ಪರೆಗ್ 25-30 ಬ್ಯಾಡಗಿ ಮುಂಚಿ ಘಾಟಿ ಮುಂಚಿ ಅರ್ಧ ಬೌಲ್ ದಾತ ತಾರಾಯಿದ ಎಣ್ಣೆನೆ ದೆತ್ತೊನ್ಲೆ ಒಂದು ಮುಜಿ ಸೇಮ್ ಸೈಜ್ ದ ಬೌಲ್ ತುಲೆ ಫ್ರೆಂಡ್ಸ್ ಒಂಜಿ ಬೌಲ್ ದಾತ ಕೊತ್ತಂಬರಿ ಕೈಟ್ ಪನ್ಪಿನಾಂಡ ರಡ್ಡರೆ ಪುಂಡಿ ದಾತ ಉಂಡು ಇಂಚ ನಮ್ಮ ಪತ್ತನಾಗ ಒಂದು ಲಂಚನೆ ರಡ್ಡು ಪುಂಡಿ ಉಂಡು ಮುಕ್ಕಾಲ್ ಬೌಲ್ ಉರ್ದಬೇಳೆ ಮುಕ್ಕಾಲ್ ಬೌಲ್ ಜೀರ್ದರಿ 3 ಟೇಬಲ್ ಸ್ಪೂನ್ ಕಡಲೆಬೇಳೆ 3 ಟೇಬಲ್ ಸ್ಪೂನ್ ಉರ್ದಬೇಳೆ 2 ಟೇಬಲ್ ಸ್ಪೂನ್ ಮೆಂತೆ ಜಾಸ್ತಿ ಪಾಡಣಂತೆ ಕೈಪೆ ಹಾಪುಂಡು ಒಂಜಿ ಮಲ್ಲ ಬೌಲ್ ದಾತ್ ಕರಿಬೇವು ಏತ್ ಜಾಸ್ತಿ ಪಾಡುವ ಆ ತೆಡ್ಡೆ ಯಾನ್ ಮೂಲು ಸಾಂಬಾರದ ಪೊಡಿಕ್ ಟರ್ಮರಿಕ್ ಪೌಡರ್ ಮತ್ತು ಇತ್ತೆ ಆ್ಯಡ್ ಮಲ್ಪುಜಿ ಸಾಂಬಾರು ಮಲ್ಪುನ ಟೈಮ್ಡ್ ಆ್ಯಡ್ ಮಲ್ತೊಂಬೆ ಬೆಚ್ಚಾತಿನ ಪ್ಯಾನಾಗ ಘಾಟಿ ಮುಂಚಿ ಪಾಡಿಯೇ ಅವೇನು ಲೋ ಫ್ಲೇಮ್ಡೆ ನಮ್ಮ ಕಾಯ ಓಡು 4 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆ ಪಾಡಿಯೇ ಬೊಕ್ಕ ಒರಿದಿನ ಎಣ್ಣೆನ ಬೊಕ್ಕ ಪಾಡೋಂಗ ಕರೆಕ್ಟಾದ ಕ್ರಿಸ್ಪಿಯಾನ ಮುಟ್ಟ ಮುಂಚಿದ ರಿಂಕಲ್ಸ್ ಪೋನ ಮುಟ್ಟ ನಮ್ಮ ಅವೇನು ಸರಿ ಪೊತ್ಪೊಡು ಲೋ ಫ್ಲೇಮಡು ಕರೆಂಟರೆ ಬಲ್ಲಿ ಇತ್ತೆ ಅವೇನು ಕಾಯಿಗಿನ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತದಿಯೇ ಇತ್ತೆ ಅವೇ ಪ್ಯಾನಿಗೆ ಒರಿದಿನ ಎಣ್ಣೆನ ಪಾಡಿಯೇ ಒಂತೆ ಎಣ್ಣೆ ಬೌಲ್ಡುಂಡು ಅರ್ಧ ಟೇಬಲ್ ಸ್ಪೂನ್ ದಾತು ಇತ್ತೆ ಮೆಂತೆ ಕಡಲೆಬೇಳೆ ಉರ್ದಬೇಳೆ ಪಾಡ್ದು ಅರೋಮ್ಯಾಟಿಕ್ ಆನ ಮುಟ್ಟ ಒಂಚೂರು ಪೊತ್ಪು ದಾಯ್ಪಂಡ ಒಂತೆ ಲೇಟ್ ಆಪುಂಡು ಕಾಯರೆಗ ಈಗ ಫಸ್ಟ್ಗೆ ಅವೇನು ಪಾಡೊಂಡೆ ಉರ್ದಬೇಳೆ ಮುಕ್ಕಾಲ್ ಬೌಲ್ ದಾತುಂಡು ಕೊತ್ತಂಬರಿ ಉರ್ದಬೇಳೆ ಒಂಚೂರು ಕಾಯಿಗಿನ ನಮ್ಮ ಕೊತ್ತಂಬರಿ ಬೊಕ್ಕ ಜೀರ್ದರಿ ಪಾಡ್ಗ ಈ ಪೊಡಿನ ನಮ್ಮ ಸಾಧಾರಣ ಒಂಜಿ 50-75 ನಮನಿದ ಕರಿ ಬೊಕ್ಕ ಪಲ್ಯಗ್ ಆ್ಯಡ್ ಮಲ್ತಂಡ ಟೇಸ್ಟ್ ಸೂಪರ್ ಆದುಪ್ಪುಂಡು ಫ್ರಿಜ್ಜಿಡಲ ಪ್ರಿಸರ್ವ್ ಮಲ್ದಿವಲಿ ಅಂಚನೆ ದಿಂಡಲ ದಾಲ ಹಾಳಾಪುಜಿ ಒಂದು ಕರೆಕ್ಟ್ ಆದ ಅರೋಮ್ಯಾಟಿಕ್ ಆದ ಕಾಯಿಗಿನ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತದಿಯೇ ಐಕೆ ಕರಿ ಲೀವ್ಸನ್ನು ಪಾಡ್ದು ಒರಿದಿನ ಒಂತ ಎಣ್ಣೆಲ್ಲ ಪಾಡಿಯೇ ತುಲೆ ಕರಿ ಲೀವ್ಸ್ ಕ್ರಿಸ್ಪಿಯಾನ ಮುಟ್ಟ ಕಾಯ ಓಡು ಈ ಪೊಡಿನ ನಮ್ಮ ಮಲ್ತದಿಂದ ಜೋಕುಲೆಗೆ ಸ್ಕೂಲ್ದ ಟೈಮುಡು ಲಂಚ್ ಕೊರಡುಂದಾಂಡ ಕಾಣೆಲಕ್ಕದ ತರಕಾರಿ ಬೇಯ್ಪಾದು ತಾರಾಯಿದೊಟ್ಟು ಈ ಪೊಡಿನ ಒಂತೆ ಪಾಡ್ದು ಕಡೆದು ಕೈಪ್ ಮಲ್ತಂಡ ಕೈಪು ಸೂಪರ್ ಆಪುಂಡು ಈಸಿಲ್ ಆಪುಂಡು ಇತ್ತೆ ಫಸ್ಟ್ಗೆ ಘಾಟಿ ಮುಂಚಿನ ಮಾತ್ರ ಮಿಕ್ಸಿಗೆ ಪಾಡ್ದು ಪೊಡಿ ಮಲ್ಪುಗ ನೀರು ಪಾಡ್ರೆ ಇಜ್ಜಿ ಫ್ರೆಂಡ್ಸ್ ಡ್ರೈ ಆದ ಅವು ಪೊಡಿ ಮಲ್ತೆಗಿನ ಸಾಮಾನು ಪೊತ್ತದಿತ್ತಿನವೇನು ಮಾತ ಆ್ಯಡ್ ಮಲ್ತೆ ಪೂರ ಚಪ್ಪೆ ಆತಂಡು ಮಸ್ತ್ ಚಪ್ಪೆಲ್ಲ ಆಪಿನ ಬೊಡ್ಚಿ ಒಂತೆ ಕ್ರಿಸ್ಪಿನೆಸ್ ಕಡಿಮೆ ಅವ ಮರ್ಪುಂಡು ಚಿಲ್ಲಿದ ಮಾತ ಹದಾ ಬೆಚ್ಚೊಪ್ಪನಾಗನೆ ಪೊಡಿ ಮಲ್ತೊ ನೋಡ ಆಪುಂಡು ಇತ್ತೆ ಕರಿ ಲೀವ್ಸನ್ ಲೈಕ್ ಪಾಡಿಯೇ ಮಸ್ತ್ ಕ್ರಿಸ್ಪಿ ಆತನು ತುಲೆ ಏರ್ ಟೈಟ್ ಕಂಟೈನರ್ಡ್ ಮಾತ್ರ ಪ್ರಿಸರ್ವ್ ಮಲ್ದಿ ಓಡಾತೆ ಒಂದೇನು ಪೂರ ಇತ್ತೆ ಫೈನ್ ಪೌಡರ್ ಮಲ್ತೊ ನೋಡು ತುಲೆ ಏತು ಫೈನ್ ಆತನ ಪಣದ ಪೌಡರ್ ಎಸ್ ಇಂಕಲ್ನ ಅಮೇಝಿಂಗ್ ಸೂಪರ್ ಟೇಸ್ಟಿ ಆಯ್ನ ಸಾಂಬಾರ ಪೌಡರ್ ರೆಡಿ ಆತಂಡು ಡಬ್ಬಡ್ ಪಾಡ್ದು ತಿಂಗಳು ಗಟ್ಲೆ ದೀವೋಲಿ ಓಲ ಟೆನ್ಷನ್ ದಾಂತೆ ದಾಲ ಫಂಗಸ್ ಬರ್ಪುಜಿ ದಾಲ ಆಪುಜಿ ಟೇಸ್ಟ್ ಅಂಚನೆ ಒರಿಯುಂಡು ಫ್ರೆಂಡ್ಸ್ ಈ ರೆಸಿಪಿ ನಿಗಲಿಗೆ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋಗು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್